ಸೊ ಇಂಚ ಗಾಯತ್ರಿ ಒಂದು ದಿನಕ್ಕೊಂದು 180 ಗಾಯತ್ರಿ ಬನ್ಪುನ ಒಂಜಿ ಪ್ರಾಣಿ ಇತ್ತುಂಡ ಏರೇವರಿ ಸಾಧಕ ಇತ್ತುಂಡ ఆయన ನಿಜವಾದ ಎಂಕುಲು ಮುಟ್ರೆ ಅಲ್ಲಿ ఆయన ಕೈತಲ್ ಬಯರ ಅಲ್ಲಿ ಬ್ಯಾಗ್ ದೆಪಟ ಆಯ ಸಾಧಕೆ ಸಾಧನೆ ಮಲ್ದೆ ಸೂರ್ಯಡ ಎಂಚ ಪುಟ್ಟುಂಡು ಅಂಚೆ ನಿಮೆಡಲ ಪುಟ್ಟುಂಡು ಐಕ್ ಪ್ರಾಣಿಯನ್ನು ಮುಟ್ರೆ ಬಲ್ಲಿ ಮಾಡಿ ಮೈಲಿಗೆ ಪೂರ ಕತೆ ಬಂಡಿ ಕತೆ ಸುಳ್ಳದ್ದು ಕತೆ ಸತ್ಯನೇ ಅಂಡ್ ಎಂಕ್ಲೆಗೆ ಅವು ಭಾಷೆನೇ ಇಜ್ಜತೆ ಎಂಕ್ಲೆಗೆ ಅವು ಗೊತ್ತೇ ಇಜ್ಜತೆ ಅಂಚಿನ ಸಬ್ಜೆಕ್ಟ್ ಯಾನು ವೇದ ಕಲ್ತಿಜಿ ಉಪನಿಷತ್ ಕಲ್ತಿ ಹೆಂಗೆ ಗೊತ್ತಾಪನ ಎಂಚ ಬರೋಂಡು ಎನ್ನ ಭಾಷೆ ಬೇತೆ ಉಂಟು ಏರ್ಲ ಮಲ್ಪೆರ ನಾಡ ಗಾಯತ್ರಿ ಮಂತ್ರಗೂ ಸಮಸ್ಯೆ ಬನ್ನಾಯಕ ಕೆಬಿಟ್ ಪನ್ಪುನ ಅಮ್ಮೇನೆ ಅದಪ್ಪುಡು ನನ್ನ ಮೂಲ ತೀರ್ನ ಅಮ್ಮೇನೆ ಗಾಯತ್ರಿ ಮಂತ್ರ ಗೊತ್ತುಂಡ ಅವ ಏರು ಕಲ್ಪವನಿ ಅವನಷ್ಟು ಗುರು ಇರ ಆ ಸಾಧನದ ಪತೋಟಿ ಇರ್ಪೋನಾಗ ಗುರು ಇರೇಗ ಮಾರ್ಗದರ್ಶನ ಮಲ್ಪೆಂಚು ಪೋಲ ಈರಾದ ಗಾಯತ್ರಿ ಮಂತ್ರ ಬತ್ತದು ಬಯರಜ್ಜಿ ಒಂಜ ಗುರು ಕೊರಡು ಇಜ್ಜಿ ನಮ್ಮೇರು ಕೊರಡು ಅಂಚ ಅಂಚ ಗಾಯತ್ರಿ ಬನ್ಪುನೆ ಒಂಜಿ ಗ್ರಾಮಡು ಒಂಜಿ ದೇವಸ್ಥಾನ ಕಟ್ಟದು ಆ ದೇವಸ್ಥಾನ ಪೂಜೆ ಮಲ್ತುಂದ ಮಲ್ತಿನೆ ಪುರಾತ ಹಿತೋಕೋಸ್ಕರ ಪುರೋಹಿತೆ ಇದು ಯಾನ್ ಪಾಯರಂಡೆಗ್ ಯಾನ್ ಪಾಯರಿಜ್ಜಿ ಯಾನ್ ಪಾಯರ ಬಲ್ಲಿ ಎಂಕಲ್ ಐಕಲ ವಾ ಸಂಬಂಧಲ ಇಜ್ಜಿ ದೇವನ ಅವು ಬೇತೆ ಎಂಕಲ್ನ ಬೇತೆ ಎಂಕುಲ್ ಎಂಕಲ್ನೇನು ಮಲ್ತೋಡು ಅವೇನು ಬುಡ್ದು ಎಂಕುಲ್ ಹಿಂದೇಕ ಬರೋ ಮೂಗು ಬಾಡಿ ಅತ್ತ ಅಡೆ ಎಂಕುಲ್ ಪೂರ ಸಜ್ಜಿಗೆ ಬಜಿಲ ನನ್ನ ಎಂಕುಲ್ನ ದೈವನ್ಲ ಎಂಕುಲ್ ನಂಬಿ ಲೆಕ್ಕ ಆಯ್ಜಿ ಇನ್ನೇನು ನಂಬಿ ಲೆಕ್ಕಲ ಆಯ್ಜಿ ಅಂಚಲಜ್ಜಿ ಇಂಚಲಜ್ಜಿಂದ ಅಂಡಿತ ಅವನು ಎಂಕ್ಲಿಗೆ ನಂಬರಿತೀನಿ ಚಿರಂಜೀವಿ ನಕ್ಲೇನು ಆ ಚಿರಂಜೀವಿ ತತ್ವನ ಎಂಕ್ಲೆ ನಂಬರಿತೀನಿ ಅಂಡ ನನ್ನ ರುದ್ರ ಮಂತ್ರ ಬನ್ಲೆ ಪುರುಷ ಸೂಕ್ತ ಪನ್ಲೆ ಸ್ತ್ರೀ ಸೂಕ್ತ ಪನ್ಲೆ ಓ ಪನ್ಲೆ ಐಟು ಪೂರ ಇಂದೇ ಕತೆ ಪುನ್ ಓ ಇಂದೇ ಲಿಂಗ ಚಕ್ರ ಇಂದೇಟು ದಾದಪುರ ಬೇಲೆ ಒಂದು ನೈತ ಕತೆ ಸುಪಂಡ ಬ್ರಾಹ್ಮಣ್ಯಗೂ ಇಂದು ಪೂರ ತುಂಬೇ ಗೊತ್ತುಂಡು ಆಂಡ ಎರಡ ಪನ್ಪುನಿ ಎಂಚ ವಾ ಭಾಷೆ ಹೆಂಗೆ ಸಂಸ್ಕೃತ ಗೊತ್ತಿಜತ್ತ ಬಗ್ಗೆ ಎರಡು ಪನ್ಪುನಿ ಎಂಚ ಇದು ಸಂಸ್ಕೃತ ಕಲ್ಪೋಡ ಅಪ್ಪನೈಕ್ ಸಂಸ್ಕೃತ ಕಲ್ತಿನ ಪೂರ ಗೊತ್ತಾಂಡ ಅಂಚೆ ಗೊತ್ತಾಪಜಿ ಐಕೊಟ್ಟು ನಾ ಶಬ್ದಾರ್ಥ ಭಾವಾರ್ಥ ಗೂಢಾರ್ಥ ಬಂದನ ಕೆಲವು 12 ವರ್ಷ ಕಾಪುಡು ಸಾಧನೆ ಬೋಡು ಇದು ಪೊಕ್ಕಡಿ ಕಣ್ಣು ಮುಚ್ಚಾದವರಿಗೆ ಕುಲ್ಲಾಂಡ ದಾಯ ಕುಲ್ಲು ನೀರು ಬಟ್ ಅಕ್ಲೆಗೆ ಅಂಚ ಕುಲ್ಲೆರ ಉಂಡು ಅಂಚಿನ ಸಾಧನೆ ಕಲ್ಪದ ಕೊಡ್ತೇವೆ ಅಂಚನ ದೀಕ್ಷೆ ಆತನ ಅಂಚ ಮಲ್ಪೋಡೆ ಮಲ್ಪೇರೆ ಅಂಚ ಆ ಸಾಧನೆಗೆ ಎಂಕುಲು ತಪಸ್ಸು ಅನ್ನಿ ತಪಸ್ಸು ಬೇಯ್ಪು ನೀನು ಓ ಬೇಯ್ತೀನಿ ಬೆಯ್ಯರೆ ಊಲ ಬೇಯ್ತಿಜಿ ಆಂಡ ಇರೆಗ ಅನುಭವನ ಗಂಚಪಣಕ ಮೇ ಪೂರ ಭಯಂಕರ ಬೆಚ್ಚ ಲೆಕ್ಕ ಹಾಕೊಂಡು ಹೌದಾ ಉದಾಹರಣೆ ಮೂಲಕ ನ್ಯೂರೋ ಟ್ರಾನ್ಸ್ಮಿಟರ್ ಕರೆಂಟ್ ಪರಪುಂಡು ಸೆಲ್ಗೆ ಬೋದು ಮುಟ್ಟಿನಾಗ ಇಡೀ ಮೇ ಜುಮ್ ಹಾಪುಂಡು ಇಡೀ ರೋಮ ಪರ ಸತ್ತ ಹಾಪುಂಡು ಇಂಚಿನ ಒಂಜಿ ಸಾಧನೆ ಈ ಸಾಧನೆ ಪ್ರತಿ ಒರೆನ ಉಲಾಡ್ಲುಂಡು ಆಂಡ ಅಧಿಕಾರಿ ಹತ್ತೀರು ಅಧಿಕಾರಿ ಎಂಕಲ್ನ ಅಧಿಕಾರ ಹೆಂಚಿನ ಇತ್ತಲ್ಲ ಈ ದೈವ ನಾಗಿ ದಯವಿಟ್ಟು ಇಂದು ನಾಗಲೋಕ ಇಂದು ಪರಶುರಾಮ ಸೃಷ್ಟಿಡು ನನ್ನ ಈತು ಭೂತೋಲು ದೈವಲು ಆರಾಧನೆ ಇಂದು ಪೂರ ವಾಸ್ತವ ಸತ್ಯ ಉಪ್ಪು ನಂಚಿನನೆ ಅವು ಇಜ್ಜಿಂದತ್ತು ದಯಮನ್ನಾಗ ಅಕುಲು ಅಂಚಿ ಪೋಯಾರಿ ದಾಲ ಇಜ್ಜಕ್ಲೆಗ್ ಅಕುಲು ಮೂಲೆ ಉಪ್ಪು ನಕುಲು ಅನ್ನ ಮೂಲ ಉಪ್ಪು ನಕ್ಲೇನ ಮೂಲೆ ನಂಬೋಡೆ ಎಂಕುಲು ಪುದಾರಿನಿ ಏರ್ನಲ ಕೊರ್ದುಪ್ಪು ಕೋಟಿ ಚೆನ್ನೈರು ಕಾಂತಬಾರ ಬುಧವಾರ ಕಲ್ಲುಟ್ಟಿ ಕಲ್ಲುಕುಡೆ ಇಂದು ಪುರ ಆನೆ ಇತ್ತಿನ ವ್ಯಕ್ತಿಲ್ನೇ ಪುದಾರಿನಿ ಕೊರ್ದುಪ್ಪು ಆಂಡ ಇಂದು ಅಕುಲೆ ಎತ್ತು ಇಂದು ಅಕುಲ್ನ ಧರ್ಮನು ಒರಿಪೆರೆ ಒರಿದಿ ನಂಚಿನ ವಸ್ತು ನಾನು ಏರು ಒರಿದಿನಿ ಅವು ಪರಶುರಾಮೇನೆ ಧರ್ಮನು ಒರಿಪುನಾಯಿ ನಾನು ಇಂದು ಅಲ್ಪದ ಬೇಲೆ ಮಲ್ಪುಂಡಿರ್ನ ಶರೀರಡು ದಾವಣೆ 7 ಚಕ್ರೋಡು ಬೇತೆ ನಮ್ಮನದ ಬೇಲೆ ಐಕ್ ನನ್ನ ಗ್ರಂಥಿಲಡು ಬೇತೆ ನಮ್ಮನದ ಬೇಲೆ ಐಕ್ ಸರಿಯಾದ ರಡ್ಡೇ ಬೂತೋಲು ನಿಂಬುರ ಜೋಡಿ ಬೂತೋಲು ಮಾರಿ ಕಮ್ಮಿ ಬೂತ ಒಂಜೊಂಜೆ ಬೂತ ಒಪ್ಪು ಪ್ರತಿ ಒಂಜೊಂದು ಜುಮಾದಿತ್ರ ಜುಮಾದೊಟ್ಟಿಗೆ ಬಂಟೆ ಒಪ್ಪು ಪಿಲ್ಚಂಡಿದ್ರೆ ಪಿಲ್ಚಂಡಿ ಒಂದು ಬಂಟೆ ಎತ್ತು ಕೋಟಿ ಕಾಂತಾಬಾರ ಬುಧವಾರ ಪೂರ ರಡ್ಡು ದೈವಲ್ನ ಕತೆ ದಯವಿಟ್ಟು ಪೂರ ಎಂಕಲ್ನ ಒಟ್ಟಿಗೆ ಉಪ್ಪುನ ಶಕ್ತಿಲ್ನ ಕತೆ ನಾನು ಇನ್ನೇನು ನಂಬುನಿ ಭಾವಿಸಾವುನಿ ಅವು ಪೂರ ಪೋಪುನ ಸಾದಿ ಈ ನಂಬುದು ಭಾವಿಸಾದಿ ಇರು ತುಂಬು ಪೋನಾಗ ಇರ್ನ ಮೇಟ್ ದರ್ಶನ ಬರೋಡು ಈರು ಈ ದೇಹ ಭಾವನು ಬಿಡ್ದು ಆ ಸ್ಥಿತಿ ಉಂತೋಡು ಖಂಡಿತ ಇಂದು ಪತಂಜಲಿ ಯೋಗ ಸೂತ್ರ ತಿಂದು ಪತಂಜಲಿ ಯೋಗ ಸೂತ್ರಡು ಪಿದ ಹಿಡ್ದು ಉಲಾಯಿ ಬೋಪುನಿ ಜಾಗ್ರತ ಸ್ವಪ್ನ ಸುಷುಪ್ತಿ ತುರಿಯ ಬನ್ನ ಸ್ಥಿತಿಗೆ ಬೋಪುನಿ ಎಂಕಲ್ನ ತುರಿಯದ ಸ್ಥಿತಿ ಓವೆನುಂಡು ಅವನು ಜಾಗ್ರತ ಅವಸ್ಥೆ ಲೆಕ್ಕ ಅದಂತವನು ಖಂಡಿತ ಇನ್ನಕ್ಕೆ ಕಲೇರಿ ಪೂರ ವಿದ್ಯೆ ಐಕೋಸ್ಕರ ಒಪ್ಪುನಿ
ಐಕ್ ಉಲಾಯಿಡಿತ್ತಿನ ಪಿದಾಯಿಡು ಜಾಗ್ರತ ಮಲ್ತೀನಿ ಸೊ ಎಂಕ್ಲ ಈತ ದರ್ಶನ ಉಪ್ಪಡು ಕೋಲ ನೇಮ ಪೂರ ಬ್ಲೋ ಮಲ್ತೀನಿ ಎಂಕ್ಲ ಉಲಾಯಿಡಿತ್ತಿನೇ ಪಿದಾಯಿಕ ಅಂತದು ಅಂತ ಈತ ಯಾನಿಜ್ಜಿ ಅವು ಮಾತ್ರ ಉಂಡು ಅವೇ ಪತಂಜಲಿ ಯೋಗ ಸಿತ್ತೋಡ್ಲ ಅಂಚನೆ ಕಣ್ಣು ಮುಚ್ಚಿದ ಕುಲ್ನಿ ಯಾನಿಜ್ಜಿ ಅವು ಮಾತ್ರ ಉಂಡು ಎಂಜ ಒನ್ನ ಇತಿ ನೇತಿ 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 ಬಂದು ಲಾಸ್ಟ್ ಯಾನ್ ಅವು ಇಜ್ಜಿ ಬಂದ್ರೆ ಯಾನೇ ಇಜ್ಜಿ ಅವು ಮಾತ್ರ ಉಂಡು ಬನ್ನುವ ಸ್ಥಿತಿ ಉಂಟು ಖಂಡಿತ ಆಂಡ ಬೊಕ್ಕ ಈ ಎಚ್ಚರದ ಸ್ಥಿತಿ ಇಟ್ಟು ಎಚ್ಚರ ಕಣ್ಣು ಬರಬಾರ್ದು ಇಂಚ ഞാൻ ഉലായി പോടി സാധനം പറഞ്ഞ ഉലായി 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 പോരെ എച്ചര സ്ഥിതി ಒಂದು ಇರು ಗಾಯತ್ರಿ ಮಂತ್ರ ಮಿನಿ ಪಂಡರ 9 ವರ್ಷ ಸತ್ಸವಿತರ ಈ ಪಂಡರಂದಾಂಡ ಎಚ್ಚರದ ನನ್ನಲ್ಲ ಜಾಗೃತ ಅನ್ಬೋಣಿ ಪಿದಾಯ್ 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 ಬರ್ನು ಪಿದಾಯ್ ಪಿದಾಯ್ ಬಂದಾಗ ಈ ದಾದ ಇರುತ್ತೆ ಅರುಣಾಸುರೆ ಹೌದಾ ಈಗ ಅರುಣಾಸುರ ಇಡಿ ದಯ ಬಂದಾಗ ಈರು ಗಾಯತ್ರಿ ಮಂತ್ರ ದೆತೊಣ್ಣೆ ಎರಡ ಅವು ಜಾಬಾಲಿಡ ಜಾಬಾಲಿಯರು ಜಾಬಾಲಿ ಜಾಬಾಲ ನಮಗೆ ಅಮ್ಮೇರು ಗೊತ್ತಿಜ್ಜಿ ಗುರುದಾದ ಅಂಡೆ ಗೊತ್ತಿಜ್ಜಿ ನಮ್ಮಲ್ಲಿ ಅಮ್ಮನ ಹಬ್ಬದವರು ಜಾಬಾಲತ್ತ ಅಂಚದಿ ಜಾಬಾಲಿ ಅಂಚದ ಗುರು ಮಂತ್ರ ಕೊರಿಯೆ ಹಮ್ಮೆರಡು ಬೈದಿನತ್ತು ಅಂಚಾದ ಮೂಲದಾದ ಇಮೇ ಕೊರ್ನ ಮಂತ್ರ ಆಯ ಕೊರಿಯತ್ತ ಅರುಣಾಸುರಾಗ ಆಯ ಕೊರ್ನ ಆಯ ರಕ್ಕಸೆ ದೇವೇರಾಜೆ ಆಯ ನಿಜವಾದ ದೇವೇರಾತೋಡು ಖಂಡಿತ ಅವಾಗ ಇಂಚಿನ ಅರುಣಾಸುರೇರು ಅರುಣಾಸುರ ಬನ್ನ ಅರುಣೇನು ಏರು ಅರುಣೆ ಸೂರ್ಯೋದಯ ಅನ್ನಾಗ ಸುರು ಕೆಂಪು ಇಂದ ಅರುಣೆ ಇಮೆ ಸತ್ಯನ ಸತ್ಯ ವಕ್ರೀಭವನ ಆ ವಕ್ರೀಭವನ ನೋಡಿದ್ರೆ ಕೆಂಪು ಕಲರ್ ತೋಚಿನ ಈಗ ಅರುಣೋದಯ ಅನ್ಕೊಂಡು ಅಪ್ಪ ಏರಾಯಕ್ಕೆ ಅನ್ನಗ ಆಯೆ ಸೂರ್ಯನ ರಥೋನು ಕೊಣಪುನ ಏನು ಯಾಕೆ ರಡ್ಡು ಕಾರಿಜ್ಜಿ ಅಯ್ಯರು ಆಯ್ತು ಕಣ್ಣು ಬಡಿವಾಗ ಎಚ್ಚರ ಸತ್ತಿಗೆ ಯಾನ್ ಅರವಿಂದ ಎಂದು ಬಂಡೆತ್ತ ಈ ಅರವಿಂದಾಗ ಅರುಣೆ ಎಂದು ಬುದಾರೆ ಇಮೆ ಮೂಲಾಧಾರ ಚಕ್ರ ಬಣ್ಣ ಕೆಂಪು ಕಲ್ಲರ್ದ ಚಕ್ರದ ಗರುಡನ ಫಲ ಇದೆ ಗರುಡನ ಫಲೆ ಗರುಡೇರು ಗರುಡ ನಾಪುನೇ ಗರುಡೆ ಗಾಪನ ಈ ಶರೀರಡು ಅದನ್ನು ರೂಢ ಅದನ್ನು ಹೊಂದಿದವ ಉಪ್ಪುನ ಏರು ಅವು ಇರೋ ಮೆಡುಲಾರ್ ಫ್ಲೆಕ್ಸಸ್ ನ್ಯೂರೋ ಟ್ರಾನ್ಸ್ಮಿಟರ್ಸ್ ಕರೆಂಟ್ ಪಾಸ್ ಆಪುಂಡು ಆ ಕರೆಂಟ್ ಪಾಸ್ ಆವಡೊಂದಿತ್ತುಂಡ ಈತ ಪೂರ ಮೆದುಳು ಬೇಲೆ ಮಲ್ಪೊಡೊಂದಿತ್ತುಂಡ ಮುಲ್ಪ ಏರ ಓರಿ ಬತ್ತು ಉಂತು ತುಪ್ಪೋಡು ಹಾಗೆ ಏರು ಬನ್ನಗ ಎಂಕಲ ಬ್ರೀದಿಂಗ್ ದ 55% ಆಮ್ಲಜನಕ ಮೆದುಳ್ದ ಬೇಲೆಗೆ ಬೋಡು ಅಂದ್ರೆ ಕೆಕ್ಕಿಲ್ದ ಅಲ್ಪ ಉಪ್ಪು ನಂಚಿನ ಆ ಆಮ್ಲಜನಕಗೂ ಉದಾನ ವಾಯು ಒಂದು ಪುದರ್ ಆ ಉದಾನ ವಾಯುನು ಪಂಚಮುಖಿ ಆಂಜನೇಯನ ಮೋನೆಡು ಒಂಜಿ ಗರುಡನ ಮೋನೆಲ್ಲ ಉಂಟು ಖಂಡಿತ ಅವು ಉದಾನ ವಾಯು ಅವು ಮಿತ್ತು ರಾಪುನ ವಾಯು ಆ ಗರುಡನ ಮಿತ್ತು ವಿಷ್ಣು ಗುಲ್ದು ಒಪ್ಪನಿತ್ತೆ ಪಿದೆಡು ವಿಷ್ಣುದಲ್ಲ ತೋಜರದಾಲ ಉಲಾಯಿಡಿ ಸಿಸ್ಟಮ್ ಇಡೋ ಬೇಲೆ ಬರ್ತದೆ ಅಂಡ ಅಂಚಿ ಅರುಣನ ಕತೆ ದವನ ಈ ಅರುಣೆಯಿಂದ ಹೆಂಚಿನ ತೋಜುಂಡು ಅವು ಛಾಯೆ ಅವು ಸತ್ಯ ಒಂಜಿ ಅರ್ಧ ಗಂಟೆ ಬಿಡ್ದು ಅಂತ ಮಿತ್ತು ಬನ್ನ ಬ್ರೈಟ್ ಸೂರ್ಯ ಬರ್ಪಿ ಭಯಂಕರ ಪ್ರಕಾಶಮಾನವನ್ಯ ಸೂರ್ಯ ಈ ಸೂರ್ಯ ಮನ ಇದು ಸೂರ್ಯ ಬತ್ತೇನು ಅವನು ಎಕಡಿತ್ತೀನಿ ಅವು ಭ್ರಮೆ ಎಂಚ ಮೂಲ ಅರುಣಾಸುರೆ ಭ್ರಮೆಕ್ ಬೂರಿಯನ ಅಂಚನೆ ಮೂಲು ಈ ಅರುಣನ ಕತೆ ಎಂಕಲನೆ ಕಥೆಯಿಂದ ಪೂರ ನನೈತಿ ಅರುಣಾಸುರ ಸೈಯೋಡಣದಾದವಡು ಅರುಣಾಸುರ ಬ್ರಹ್ಮರಾಮಿಕೆ ಬರೋಡು ಬ್ರಹ್ಮರಾಮಿಕೆ ಬರೋಡಂಡ ಎಚ್ಚರ ಸ್ಥಿತಿ ಉಪ್ಪನಗನೆ ದಕ್ಷಿಣ ಉತ್ತರಗ ಪರಪುಂಡು ಆ ಪರಪು ನಂಚಿನ ವಸ್ತು ಇರನ್ನ ದೇಹ ಭಾವನ್ ದೆಪ್ಪೋಡು ಕೆರ್ಪುನೆತ್ತು ದೇಹ ಭಾವನೆತ್ತಿ ಆ ದೇಹ ಭಾವ ಪೋಯಿಸತಿಗೆ ತರುಣಾಸುರ ಸೈತೆ ಇತ್ತೆ ಮೂಲ ಆದಿತ್ಯ ಸೂರ್ಯ ಪೂರ ಮೂಲವಿಲ್ಲೇ ಪ್ಲಸ್ ಮೂಲ ಭ್ರಮರಾಂಬಿಕೆ ದುಂಬ್ಯಾದ ಮಿತ್ರ ತಿರ್ತುಪಾಯಲ್ ಗುಯ್ಯಾಂದು ಅವು ಮೂಲಾಧಾರಡ್ದು ಮಿತ್ತು ಸಹಸ್ರಾರ ಬನ ಓಂಕಾರನೇ ಬೋಪುನಿ ಒಂದು ಅವತ್ತು ಇನ್ನು ಲಿಂಗದ ದಕ್ಷಿಣ ಧ್ರುವಡ್ದು ಬರ್ತೀನಿ ಅವು ಜೇಂಕಾರ ರೀಂಕಾರ ಅವು ಬಂದು ಜೇಂಕಾರ ಮಲ್ತು ಬರ್ಕೊಂಡು ಒಂದೊಂದೇ ಚಕ್ರದ ಮಕರಂದ ಪರಂದು ಸಹಸ್ರಾರಗ ಬನ್ನಾಗ ಬಯ್ಯಾಂಡು ಬನ್ನಾಗ ಬಯ್ಯಾಂಡು ಮನೆ ಹಿರಿಯ ಪ್ರಾಯ ದಾಂಡು ನನ್ನ ಮುಗಿಂಡು ಸಂಜೆ ಜೀವನದ ಸಂಧ್ಯೆ ಆ ಸಂಧ್ಯಾಕಾಲ ಬನ್ನಗ ಮೂಲು ಸೂರ್ಯ ಅಸ್ತಾಪುಂಡು ಅಸ್ತಾನಗದನ ಈ ದುಂಬಿ ಸಹಸ್ರಾರ್ಧ ನಟ್ಟು ಮಕರಂದ ಪರೊಂದಿತ್ತುಂಡು ಸೂರ್ಯ ಅಸ್ತಾಯ ಲೆಕ್ಕನೆ ತಾವರೆ ಮುಚ್ಚಿಂಡು ಮುಚ್ಚದಿ ದುಂಬಿ ತೆವುಲಾಯ್ಡು ನನೆತ್ತೆ ಶಿವಶಕ್ತಿಯೋ ಯುಕ್ತ ಯದಿ ಭವತಿ ಶಕ್ತ ಪ್ರಭಾವಿತಂ ಪರಪುನ ಸ್ಥಿತಿ ಉಂತೆ ತೆವು ಶಿವಶಕ್ತಿ ಯುಕ್ತ ಅಂಡು ಎಂಕ್ ದೇಹ ಭಾವ ಪೋಂಡು ಯೋಗಿಗು ಸೊ ಇಂಚಿನ ಯೋಗದ ಕಥೆಗಳನ್ನ ಪೂರ ಎಂಕ್ಲೆ ಬಂದಾತು ಆಂಡ ಎಂಕುಲು ಕತೆ ಇಟ್ಟೇ ಇಲ್ಲ ಎಂಕ್ಲೆಗೆ ಕತೆ ಇಟ್ಟು ಇತ್ತಿನ ಹತ್ರ ಎಂಕುಲೆ ತಮಾಷೆ ಅಲ್ಲ ನಾ ಇಂಚಿನ ರಾವಣಗೆ 10 ಮಂಡೆಗೆ ಇಮೇಗೆ ಇಂಚೆಗೆ ಎಂಕ್ಲೆಗೆ ದಾದಂದೆ ಗೊತ್ತಿಜತ್ತ ತತ್ವಲ್ ಗೊತ್ತಿಜಿ ಆಂಡ ಇಂಚ ಮಲ್ಪುನ ಏರ್ಗೆನೆ ಇಂಬೆಗೆ ಅರುಣಾಸುರೆ ಅಂತ ನೆನ್ಪುಡು ಏರು
ಎಂಕಲ್ನೇ ಧರ್ಮನು ಎಂಕುಲು ಏರಣ್ಣ ತೆಗಳು ಅಂದಿತ್ತುಂಡ ಅಯ್ಯ ನಾನು ಅರುಣಾಸುರೇಂದ್ರ ಮನು ದೇವನ ಆಯಾಗ ನನ್ನೆಲ್ಲ ಗೊತ್ತಿಜಿ ಈ ಬ್ರಹ್ಮರಾಂಬಿಕೆ ಬರ್ತದ ఆయన ಕೀರ್ತಿಜಲ್ ನನ್ನಲ್ಲ ವ್ಯಾಪಾಲ್ ಬರ್ಪಲ್ ಬನ್ನಾಗ ಆಯಾಗ ಗೊತ್ತಾಪುಂಡು ಓ ಇಂಚತ್ತು ಇಂಚ ಆತ ಮುಂಡೆ ಎಂಕುಲು ತಮಾಷೆ ಮಲ್ತಂದು ಉಪ್ಪೆಂಕ್ಲಿ ಆಂಡ ಇನ್ನೇನಿತ್ತು ಎಂಕಲ್ನ ಜೋಕ್ಲೆಗ್ ಐತಿ ಬುಲ್ಲೆ ఉన్న ಜೋಕ್ಲೆಗ್ ಇನ್ನೇನು ಪ್ರ ಕಲ್ಪೋಡು ಕಲ್ಪೋಡು ಅಂದ್ರೆ ಏರು ಕಲ್ಪವನಿ ತೆರಿದಿನೇ ಅವನು ಕಲ್ಪಾರೆ ಬರ್ಪುಜಿ ದಯಪನ ಆ ಸಾಧನೆಡೆ ಉಪ್ಪುನ ಎಂಚದ ಕುಡೊಂಜಕ್ಕೆ ಮಂಡೆ ಪಟ್ರಾಗ ಸಾಧ್ಯ ಇಜ್ಜಿ ಪೂರ ಕಲ್ತೆಂಡಲ ಪನ್ ಪೂಜೆ ಬಕ್ಕ ಪೂರ ಕಲ್ತಿನೇ ಬಾಯ್ ಬಿಟ್ರೆ ಇಜ್ಜಿ ಅಂದ್ರೆ ಬೊಮ್ಮನಂತಿ ಅನ್ನೊಂದು ಎಲ್ಲ ಮಾತು ತೆರಿನೇ ಬ್ರಹ್ಮ ಲೆಕ್ಕ ಮನಿ ಪಂದ ಕುಲ್ವಿ ಸೊ ಅಂಚ ಈತ ಅಂಚ ಬಂದು ಯಾನಿತಿ ಇದ್ದಾಯ ಪನ್ಪುನಿ ಎಂಕ್ ನಾನೆಲ್ಲ ತೆರೆದಿಜಿಂದೆ ಪನ್ಪುನಿ ಯಾನಿತಿ ಏತ್ತು ಕತೆ ಪಂಡಲ್ಲ ಎಂಚಿನ ಸತ್ತ ಪಂಡಲ ಎಂಕ್ ನಾನು ತೆರೆದಿಜಿದೇ ನಾನು ಎನ್ನೋಡು ಹತ್ತಂದೆ ನಾನು ತೆರೆದು ನಿಮ್ಮಲ್ಲಿ ಎನ್ನೆ ರಿಜ್ಜಿ ಎಂಕ್ ಪ್ರತಿ ದಿನ ಹೊಸ ತಿಕ್ಕೊಂಡು ಪ್ರತಿ ದಿನ ಈತುಲ್ ಎಪಿಸೋಡ್ ಮಲ್ ಬಂದಾಗ ಆನೆ ಬಂತಿನೇ ಇನಿ ಬಂಪಿನತ್ತು ಆನೆ ಬಂತಿನ ಇನಿ ಕಂಟಿನ್ಯೂ ದುಂಬೋಪುಣಂತೆ ಒಂತ ಎದುರು ಕೊನೊಂದು ಪೂಪುನಿ ಅಪ್ಪ ಇನ್ನೇನು ಪೂನ ಜನಕ್ಲೆ ಗೊತ್ತಾವಡು ಇಂಬೆ ಪನ್ಪುನದಾದನ ಉಂಡು ಇನ್ನೆಟ್ಟು ಎಂಕಲ ಉಲಯದ ಕತೆ ಯೋಗದ ಕತೆ ನಮ್ಮ ಚಂದ್ರವಂಶದ ಅಡಿಗೆ ಒರಿಣ ನನಗೆ ಚಂದ್ರವಂಶ ಎಂಚಿನುಂಡು ಇನ್ನು ಮನಸ್ದ ಮುಖಾಂತರ ಬೇಲೆ ಮಲ್ಪು ನೀ ಮನಸ್ದ ಮುಖಾಂತರ ಬೇಲೆ ಮಲ್ಪುನಾಗ ಬೇಲೆ ಮಲ್ಪುನಿ ಅವಾಗ ಮೂಲು ಆಧ್ಯಾತ್ಮಿಕ ಆದಿಭೌತಿಕ ಆದಿದೈವಿಕ ಬಂದು ಮೂಜಿ ನಮ್ಮನದ ತಾಪತ್ರಯಲ್ನ ಕತೆ ಉಂಡು ಸೊ ಮೂಲಿತಿ ಎಚ್ಚರಡು ಮೂಲಿತಿ ಎಂಚಿನ ಆವೊಂದುಂಡತ್ತೆ ಈ ಕೌರವೇರು ಧೃತರಾಷ್ಟ್ರ ಇಂದು ಇಡೀ ಸಿಸ್ಟಮ್ ಪಿದೈದ ಸರಿ ಇಂದು ಆದಿಭೌತಿಕ ನಾನು ಇಂದೆತ್ತ ಉಲಾಯ್ಡ್ ಒಂಜಿ ಬೇಲೆ ಆವೊಂದುಂಡು ಅವು ಹೃದಯ ಬಡಿತ ಶ್ವಾಸಕೋಶ ಎಂಚಿನ ಪೂರ ಬೇಲೆ ಆಪುಂಡು ಅವು ಪೂರ ಐತ ಉಲಾಯ್ಡೆ ಆಪುಂಡು ಪಿದೈದಲ ಶಬ್ದದಲ ಬರ್ಪುಂಡು ದಡಬಡ ಬೊಬ್ಬೆ ಬರ್ದಾಲೆ ಜೊತೆ ಅವು ಆದಿ ದೈವಿಕ ಆದಿ ದೈವಿಕೋಡು ಉಪ್ಪುನಕುಲು ಪಾಂಡವೇರು ಆದಿ ಭೌತಿಕೋಡು ಉಪ್ಪುನಕುಲು ಕೌರವೇರು ನನ್ನ ಆಧ್ಯಾತ್ಮಿಕ ಐಟುಪ್ಪುನೇ ಕೃಷ್ಣೆ ನಾನು ಈ ಕೃಷ್ಣ ತಿಗಲದ ನಡುಟು ಅಂತದು ಇನ್ನೇನು ಪಿದೈದೆಲ್ಲ ಉಲಾಯ್ದೆಲ್ಲ ಬ್ಯಾಲೆನ್ಸ್ ಮಲ್ತಂದು ಪೋಪೆ ಉಭಯವರು ಸೇರಿಯವ್ರ ಮಧ್ಯೆ ರಥಂ ಸ್ಥಾಪಯಾಮಿ ಅಚ್ಚುತ ಬಂದು ಮೂಲ ನಡುಟುಕಂತ ಉಂಟದೆ ನನ್ನ ಉಲಾಯೆಲ್ಲ ತೂಡು ಪಿದೈಯೆಲ್ಲ ತೂಡು ಆಂಡ ತೂಪುನಿಯರು ತೂಪುನಿಯರ ಮನಸ್ಸು ಬೋಡಾಗಿ ತೂಯಾರು ದಿಸ್ ಈ ಮನಸ್ಸಿಗೆ ಮನಸ್ ಚಂದ್ರಮ ಮನಸೋ ಜಾತಃ ಅವು ಚಂದ್ರವಂಶದ ಕತೆ ಅವನು ಯಾಕಡೆ ರಾಮಾಯಣ ತೂಯಿ ನೀರು ಅವು ಈ ಚಂದ್ರವಂಶದ ಕತೆ ಎತ್ತು ಅವು ಸೂರ್ಯವಂಶದ ಕತೆ ಅದಕ್ಕೆ ಯೋಗ ಬೋಡು ಯೋಗಾಸನ ಪ್ರಾಣಾಯಾಮ ಪೂರ ಮಲ್ತದ ಆ ಸ್ಥಿತಿಗೆ ಬೋದೆತ್ತೋಡು ಮೂಲು ಅಂಚಿನ ಯೋಗಾಸನ ಪ್ರಾಣಾಯಾಮ ಬೋಡು ಅಂದಲ್ಲಜ್ಜಿ ಹಾಗೆ ಮನಸ್ಸು ಬೋಡು ತೂಪು ನಂಚಿನ ನನಗೆ ಗೊತ್ತೋಡು ಇಂಚ ಉಂಡು ಇಂಚೆಂಚ ಬೇಲೆ ಮಲ್ತುಂಡು ಇಂಚೆಂಚ ಅವನುಂಡು ಅಪ್ಪ ಮೂಲ ಪಾಂಡು ಏರು ಕುಂತಿ ಏರು ಮಾದ್ರಿ ಏರು ಅವಲ ಪೂರ ಗೊತ್ತ ಪೂರಲ್ಲ ಇನ್ನ ಉಲಯದ ಉಪ್ಪುನ ಕತೆ ಇತ್ತ ಮಾದ್ರಿ ಬಣ್ಣ ಮಾ ಅದ್ರಿ ಇಂದು ಅದ್ರಿ ಬಣ್ಣ ಪರ್ವತ ಅಂದ್ ಯಾರು ಯಾನೆ ತಿಂದು ಶರೀರದ ಬಂಡರತ ಈ ಶರೀರ ಮೂಲಿತ ಮಾದ್ರಿ ಈ ಶರೀರದ ಸುತ್ತದ ಲಿಂಗ ಶರೀರ ಖಂಡಿತ ಈ ಲಿಂಗ ಶರೀರ ಕೊಂಚ ಉತ್ತರ ಧ್ರುವ ದಕ್ಷಿಣ ಧ್ರುವ ಉಂಡ ಅಕುಲು ಏರು ಅಕುಲು ಹಿಂದೆ ಅಶ್ವಿನಿ ದೇವತೆನ ಜೋಕುಲು ಲವ ಬಕ್ಕ ಕುಸೆ ಸಾರಿ ಮುಕುಲು ಏರು ನಕುಲೆ ಬಕ್ಕ ಸಾದೇವೆ ಅಂದ್ ಚಂದ್ರವಂಶದ ಕತೆ ನಕುಲ ಬಕ್ಕ ಸಹದೇವಿಯರು ಅಕುಲು ಅಶ್ವಿನಿ ದೇವತೆನ ಮಂತ್ರೋಡು ಬಿಟ್ಟು ನಕುಲು ಅಂಚೆ ತಕುಲು ರಡ್ಡು ಜನನೇ ಬಿಟ್ಟೋಡು ಒರಿ ಬಿಟ್ಟು ಜಾ ಮಂತ್ರೋಡು ಅಪ್ಪ ಏನು ಒಂಜಿ ಉತ್ತರ ಧ್ರುವ ಅಲ್ಲ ದಕ್ಷಿಣ ಧ್ರುವ ಬಿಟ್ಟುಂಡು ಆಡ ನನೊಂಜಿ ಕತೆ ಬರ್ಪುಂಡು ಮೋಲ್ ಏರು ಸಂಜ್ಞಾದೇವಿ ಚಾಯೆ ನಲ್ಪದಿದು ಮೂಲು ಕುದುರೆ ಬಕ್ಕ ಅಶ್ವಿನಿ ದೇವತೆನ ಪೂರ ಪುಟ್ಟಿಯರನ್ನು ಪನ್ನಾಗ ಅವು ಹೋಯ್ತ ಕತೆ ಅವಳ ಕೂಡ ಹಿಂದೆತ್ತಾನೆ ಕತೆ ಗಾಯತ್ರಿ ಮಂತ್ರ ಪನ್ನಾಗ ದಾದಾಂಡು ಅವೇನೆ ಮೂಲು ಈ ಕತೆ ಇಟ್ಟು ಬನ್ನಿ ತೋರಿ ಗಾಯತ್ರಿ ಮಂತ್ರ ಪನ್ನೊಂದುಲ್ಲ ಅಂದಿತ್ತಿಂದ ದಾದಾ ಒಂದುಂಡ ಏನುಲ್ಲೈ ದಾದ ಆಗ ದೇಹ ಭಾವ ಪೋತುನು ದೇಹ ಭಾವ ಪೋಣು ಪನ್ನಾಗ ಮುಲ್ಪ ಎತ್ತಿನ ಉಲ ಹಿಡಿತ್ತಿನ ಆಲೇರು ಸಂಜ್ಞಾದೇವಿ ಪಿದೈ ಬತ್ತಲ್ಲಿಗೆ ಕುದುರೆ ಅದು ಚೈತನ್ಯ ಅದು ಇತ್ತು ಈ ಲಿಂಗ ಶರೀರ ಪಿದೈ ಉಪ್ಪುನಿ ಈ ಲಿಂಗ ಶರೀರ ಐತೊಟ್ಟಿಗೆ ಸೇರು ರಡ್ಡು ಕುದುರೆ ಒಟ್ಟಿಗೆ ಅನಾಗ ಕೊಂಚ ಉತ್ತರ ಧ್ರುವ ಬಕ್ಕ ದಕ್ಷಿಣ ಧ್ರುವ ಬತ್ತನ ಬನ್ನಾಗ ಅಶ್ವಿನಿ ದೇವತೆನಗಳು ಮುಟ್ಟಿಯರು ಸೊ ಒಂಜಿ ಕತೆ ಮಹಾಭಾರತ ಬರಪುಂಡು ಅಬು ಶಂದಿಗಿರ್ ಪಂದ್ಯ ವಿಚಾರ ಕೈತಲ್ಲ ಆಪುಂಡು ನಕುಲ ಸಹೋದರರು ಒಟ್ಟು ಒಂಜಿ ರಥೊಟ್ಟು ಯುದ್ಧ ಮಲ್ತಿರಂದಂಡ ಅಕಲಿನ ಎದುರು ಸರ್ ಎರೆಗ್ಲ ಸಾಧ್ಯನೇ ಇಜ್ಜಿ ರಥ ಇರ್ನ ಈ ಒಂಜತ ಇನ್ನೇ ನೀರು ಎಟ್ಟೇ ಟೈಮ್ ಇತ್ತೆ ನಾರ್ತ್ ಪೋಲ್ ಸೌತ್ ಪೋಲ್ ಉತ್ತರದ್ರಲ್ಲಿ ಒಟ್ಟು ಬಕ್ಕ ಇರೇನು ನಾಲ ಮಲ್ಪೆರ ಅಬ್ಜಿ ಈರು ಹೂವಂಡ ಒಂಜಿ ಧ್ರುವನು ಮಾತ್ರ ಬತ್ತನ ಒಂಜ ಉತ್ತರ ಹಿಮಾಲಯನ ಮಾತ್ರ ಬತ್ತೇರು ಒಂಜ ಇರು ಪಾತಾಳವನ್ನು ಮಾತ್ರ ಬತ್ತೇರು ಅಪಗ ಇರುವಲ್ಲ ತಿಕ್ಕೊಂದು ಬರುವರು
ಅವಾಗ ಮಸ್ತೆ ಅನ್ನತೆ ಪಾತಾಡು ತಿಕ್ಕೊಂದು ಬೂರಿ ಬಗ ಗುರು ಗೋರಕ್ಷಣತೆ ಹೋದ ఆయన ಪಿದೈಲೆ 90 ಅಂತ ಕತೆ ಕತೆ ಸುಮಾರು ಉಂಟು ನಂಗೆ ಹೊರತು ಮಾತ್ರ ಮುಗಿದ ಕತೆ ಕೂಡ ಅಯ್ಯೋ ದೇವ ಹೊರತು ಮುಗಿದ ಅಂಚೆ ಹಿಂದಕ್ಕೆ ಈ ಸೋಲಾರ್ ವಿಂಡ್ ಬಕ್ಕ ಈ ಸೋಲಾರ್ ಫ್ಲೋರ್ಸ್ ಬಂದು ಸೊ ಇಂಚಿನ ಪದ ಇಂಗ್ಲಿಗೆ ಅಂಚೆ ತೋಜುಂಡು ಅವು ಅಂಚೆ ಮತ್ತೆ ಅವು ತೋಜುನ ಪೂರ ಎಂಚಿನುಂಡು ಅವು ಇತ್ತೊಂದು ಪ್ಲಾಸ್ಮಾದ ಲೆವೆಲ್ ಒಂಜಿ ಅವು ಬೇಲೆ ಮಲ್ಪೊಂಡು ಇತ್ತುಂಡ ಇದೀ ಬ್ರಹ್ಮಾಂಡೋಡು ಉಪ್ಪುನ ವ್ಯವಸ್ಥೆ ಪೂರ ಈ ಭೂಮಿಡೆ ಖಂಡಿತ ನಾನು ಅಲ್ಪಾರ್ದು ಕಾಲ ಪ್ಲಾಸ್ಮಾ ಒಂಜಿಡೆ ಬತ್ತದು ಮುಲ್ಪ ಪೂರ ರನ್ನ ಮಲ್ಪುಣತ್ತೇವೆ ಮುಲ್ಪದೇನು ಪೂರ ಪುಟ್ಟವುಜ ಸವಿತ್ರ ವರೆಣ್ಯಂ ಬಂದಾಗ ಮೂಲ ಈತ ಪ್ರತಿ ಒಂಜಿ ಪುಟ್ಟುನ್ಲ ಸೂರ್ಯರ್ದೇ ಪುಟ್ಟುನಿ ಅಂಚಿನ ಸೂರ್ಯ ಇತ್ತೆ ತೂ ಹತ್ತು ಅಂದಿರೆ ಗೊತ್ತಾನ ನಿಜವಾದ ಖುಷಿ ಅವಡೆ ಅಯ್ಯೋ ದೇವರೇ ಪಂಡೆಲ್ಲೇ ವಸೂರುದ್ರೆ ಆದಿತ್ಯ ಬಂದು ಯಾನೊಲೆ ಮೋಕ್ಸೋಗು ಪೋನಾಗ ತೂಟು ಒಲ್ಲ ಕರಂಚಿಂಡೆ ಸೂರ್ಯನೊಲೆ ಅದು ಕರಂಚರದಾಲಜ್ಜಿ ಆತ ತಂಪುಂಡು ಅದೇ ತಂಪು ಎಂಕಲ್ ಲಿಂಗ ಶರೀರಲು ಉಂಡು ಅಂಚಾದ್ನ ಲಿಂಗ ಶರೀರನು ಸಾಧನೆ ಮಲ್ಪನಾಗ ಕೆಲವು ಎತೋ ಜನಕ ಮಂತ್ರ ಜಪ ಅವು ಪೂರ ಮನ ಮೇಯ್ ಬೆಚ್ಚ ಬೆಚ್ಚಾಪುಂಡು ಮೂಲ ಬೆಚ್ಚಾರೆ ಬಲ್ಲಿ ಎಂದು ಬರ್ಪುಣ್ಯಾನು ಬೆಚ್ಚಾರೆ ಬಲ್ಲಿ ಆಗ ತಂಪು ಅನುಭವ ಎಂಚ ತಂಪು ಬಾಸಮಾನ ಭುಜಂಗೈ ಹೇಗೆ ಅಂಚ ಬಾಸ ಹೊಡೆಯರ್ ಭುಜಂಗೈ ಶೋಲ್ಡರ್ಡು ಭೂಮಿ ನೀರು ಎತ್ತು ಬರ್ತದೆ ಹಾಗೆ ಭುಜಂಗೆ ಎಂದು ಬುದರು ಭೂಮಿಯನ್ನು ಜಂಗೆಯಲ್ಲಿ ಒತ್ತವನ್ ಅಂಚಿನ ಭುಜಂಗ ಲೆಕ್ಕ ಇರಗೆ ಫೀಲ್ ಆವಡು ಹುಚ್ಚುದ ಲೆಕ್ಕ ಆತ ತಂಪು ತಂಪು ಹುಚ್ಚುದ ಮೇಯ್ ತಂಪು ತಂಪು ಹುಚ್ಚು ಗೋಡಪಿಲ್ಲ ತಂಪೆ ಬೋಡು ಅಂಚನಿತಿ ಲಿಂಗ ಶರೀರ ಏರು ಲಿಂಗ ಶರೀರ ಆಕಾಶ ಅನ್ನು ಖಾಲಿ ಜಾಗ ಉಂಡು ಆ ಖಾಲಿ ಜಾಗ ಈ ಲಿಂಗ ಉಂಡು ಲಿಂಗಂ ಆಕಾಶ ಮೂರ್ತಿಂ ಲಿಂಗ ಆಕಾಶದ ಮೂರ್ತ ರೂಪ ಆಕಾಶ ಲಿಂಗದ ಅಮೂರ್ತ ರೂಪ ಅವಾಗ ಮೂಲ ಶಿವೇಲ ಭೈರವೇಲ ನಟರಾಜಲ ಒಂದು ಬೆತೆ ಬೆತ್ತೆತ್ತು ಒಂಜೆ ನನರು ವಾವ ಫ್ರೀಕ್ವೆನ್ಸಿ ಡವೆನ್ ತುಯ್ಯಾರು ವಾವ ಮಂತ್ರೋಡು ಇರು ತುಯ್ಯಾರು ಎಂಚ ಜಾಗ್ರತ ಮಾಡ್ತಾರೆ ವಾ ಸಾಧನ ಇರ್ನ ಆಯ್ತಾ ಮಿತ್ತೀರ ಇಂಚಿಂಚಿನ